ನದೆ ಲಕ್ಷ್ಮಿ 5 ಗಂಟೆ ಬರ್ತಿಂದೆ ಹಾಂ 5 ಗಂಟೆ ಬರ್ತೀನಿ ಮ್ಯಾರ 5 ಗಂಟೆ ಬರ್ತೀನಿ ನದೆ ಇಡದಿಲ್ಲದೆ ಎಂದ ತೋಜೋಡೆ ನಿಕ್ಕು ನದೆ ಬನ್ನೋ ಓ ಬನ್ನೋ ಪಯಾ ಪಯಾ ಪೊಯ್ ಪೊಯ್ ನಾ ಬಲ ಪೊಯ್ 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 ಪಿದಾಡ್ ಪಿದಾಡ್ ರಪ್ಪ ಪಿದಾಡ್ ಪೊಯ್ ಪಯಾತ ಯಾವತ ಯಾವ ಬನ್ನಿ ಯಾವ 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 ಬೇಗ ಬರೋ ಚಾಲ್ಪ ತಿರ್ತು ಬರೋಚಿ ನಡೆ ಈ ಓಡಿ ತಿಂದೆ ಪಯಾ ಪೋಯ ಬನ್ನಿ ಬೇಗ ಪೋಯಾ ಪಯಾ ಪಿದಾಡ್ ನಡೆ ಯಾವುದೇ ಪೊಯ್ ಕಪ್ಪು ಲಕ್ಷ್ಮಿ ಪೊಯ್ ಬಲ ಬಲ ಯಾವ ಪೊಯ್ ಯಾವ ಪೊಯ್ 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 ಬೇಗ ಪೊಯ್ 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 ಬಲಿ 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 ಶಾಡೋಣ ಬಿಡ ಗಾಡಿಗುಳ್ಳೋರಾ ಗಾಡಿಗುಳ್ಳೋರಾ ಬಲೆ ಪೊಯ್ ಪೋಯಾತಾ ಪೊಯ್ದೆ ಬಲ್ಲೆ ಪೊಯ್ ಪೊಯ್ ಬರ್ಬೇಡ ಬರ್ಬುಣ ಪಯಾ ಎನ್ನ ಪೋಯಾ ಪೊಯ್ ಪೊಲ್ಲ ಪೊಯ್ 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 ಬಿದ್ದಾಡು ಬಿದ್ದಾಡು ಬೇಗ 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 ಬಿದ್ದಾಡು ಲಕ್ ಇಂಚುವಲ್ಲ ಪೊಯ್ ಯಾವ ಪೊಯ್ ಬಲ ಬಲ್ದೆ ಬಲ ಪಯಾತಾ ಬರ್ಬುಣ ಪಯಾ ಕಟ್ಟದಿಂಡ ಮೇಲೆ ಮೇಲೆ ಯಾಮಕಾರ ಪೈ ಪೋದು ಅಂದ ഞാൻ പോപ്പും ഓട്ടെ പറപ്പു നീ ഓട്ടതേ കട്ടത്തിന് ടാറ്റാ ഞാൻ പോപ്പേ ഞാൻ പോപ്പുന്നു ഞാൻ പോപ്പും ടാറ്റാ വാ ಬಾಯ್ ഞാൻ പോപ്പും ನಿಖಿಲ್ ಬಕ್ಕವಾಲೆ ಟಾಟಾ ഞാൻ പോപ്പുಂದೆ పోపు నేను ఓటే కావాలి గుర్తించిదే అల్లే కట్టదిన అవుతుంది ఓటే బర్పు పో మీతో వంచి ఏం బర్పే టాటా బాయ్ టాటా టాటా పోయి నీకు పక్కపల్లే